ದಾದಿ ಒಂದು ಒಂದಾದ ಅಂಬಡ ಯಾನ್ ಇತ್ತು ಹೊಡೆಗೋನು ಅಲ್ಲೇ ನಾಯಿ ಗೊತ್ತುಂಡು ವಾ ನೀರು ಓಲ್ಬೋತಾರೆ ನೀರು ಇಜ್ಜಾರು ಊರುಡು ಅಂದ ಇತ್ತನ್ನ ಮಂಡೆ ಬಾರ್ದ್ವಾರ ಗೀತಾ ಸಿಸ್ ಹಾಯ್ ಹಾಯ್ ಎಂಚೊಲ್ಲರು ಗೀತಾ ಸಿಸ್ ಏಪ ಬಲ್ಲೋಡು ಪೋಪುಂಡ ಮೊಬೈಲ್ ಪನೊಂದುಲ್ಲೆ ಸಿಂಪಲ್ ಅಣ್ಣ ಹಾಯ್ ಹಾಯ್ ಎಂಚೊಲ್ಲರು ಗುಡ್ ಮಾರ್ನಿಂಗ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಸಿಸ್ ಗೀತಕ್ಕ ನಮಸ್ತೆ ಪನೊಂದುಲ್ಲೆ ಇರ್ತೀನಿ ಲೈಕ್ ಕೊರೊಚ್ಚಿ ಗೀತಕ್ಕ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣೆ നല്ല ഇജ്ജി ലൈക്ക് എത്തുണ്ടല്ലോ ഓക്കെ ഇജ്ജിടല്ലോ ಓಕೆ ಗುಡ್ ಮಾರ್ನಿಂಗ್ ದೊಡ್ಡಪ್ಪ ಹೇಗಿದ್ದೀರಾ ಲೈಕ್ ಡನ್ ಟಿಫಿನ್ ಆಯಿತು ನಿಮ್ದಾಯ್ತಾ ನಂದು ಆಗಿದೆ ಟಿಫಿನ್ ಆಯಿತಾ ಡ್ಯೂಟಿ ಪೋಂದುಲ್ಲೆ ಅಂದ ಯಾಲ್ಲ ಡ್ಯೂಟಿ ಪೋಂದುಲ್ಲೆ ಸಂಪತಣ್ಣ ಹಾಯ್ ಹಾಯ್ ಎಂಚೊಲ್ಲರು ಸಂಪತಣ್ಣ ತುಷಾಂತ್ ಹಾಯ್ ಗುಡ್ ಮಾರ್ನಿಂಗ್ ಯಾನ್ ಲೈಕ್ ಕೊರ್ಪುಜಿ ಅಂದೆ ಎಡ್ಡೆ ವಿಷಯ ಓಲ್ಲರ್ ಮ್ಯಾಮ್ ಯಾನ್ ಪೋಂದುಲ್ಲೆ ತುಷಾಂತ್ ಐ ಆಮ್ ಫೈನ್ ಹೌ ಆರ್ ಯು ಯಾನ್ ಕೂಡ ನಾನು ಕೂಡ ಚೆನ್ನಾಗಿದ್ದೇನೆ ಆಯಿತಾ ಇಪ್ಪಡ್ ಮೊಹಮ್ಮದ್ ಬ್ರೋ ಪನೊಂದುಲ್ಲೆ ಗೀತಾ ಸಿಸ್ ಹಾಯ್ ತುಸು ಅಂತ ಗೀತಾ ಸಿಸ್ ಮತ್ತು ಹೇಗಿದ್ದೀರಿ ನೀವೆಲ್ಲ ಚೆನ್ನಾಗಿದ್ದೀರಾ ದೂರ ಬಲಿಪುನಿ ಬೊಲ್ಲಗು ಪೋಡ್ಚಿ ಬಲಿಪಂದು ಇಲ್ಲಾಡು ಬೇಲೆತ್ತನಿಗೆ ಸಂಪತಣ್ಣ ಬನ್ನಗನೇ ಲೇಟ್ ಆಂಡು ಬಲಿಪೋಡೆ ಅಪ್ಪು ಅಂಚಿನ ಪರಿಸ್ಥಿತಿ ಇತ್ತದ ಚಾಪರಿಯರ ದಾದಪುರ ತಿಂಡಿತ್ತಂಡು ನಿಮ್ಮ ಊರಲ್ಲಿ ಮಳೆ ಇದೆಯಾ ಮಳೆ ಉಂಟು ಗೀತಕ್ಕ ಹಾಯ್ ಅಂತ ಹೇಳ್ತೀವಿ ಒಂದು ನಿಮಿಷ ಕಾಲ್ ಬರ್ತೀವಿ ಹಾಯ್ ಸಂಪತ್ ಪನೊಂದುಲ್ಲೇರ ಗೀತಾ ಸಿಸ್ ತುಸು ಹಾಯ್ ಅಂತ ಹೇಳ್ತಿದ್ದಾರೆ ಗೀತಾ ಸಿಸ್ ಮ್ಯೂಟ್ ಇಲ್ಲ ಕಾಲ್ ಬಂದಿತ್ತು ಹಾಗೆ ಎಂಕ್ ಪತ್ರಡ್ಡೆ ಅಂದೆ ಎಂಕ್ ಪುಂಡಿ ಇತ್ತು ಪುಂಡಿ ಸಂಪತಣ್ಣ ಪುಂಡಿ ಚಟ್ನಿ ವಣಕಂ ಮುದ್ದು ಅಂತ ಹೇಳ್ತಿದ್ದಾರೆ ರಾಜ್ಕುಮಾರಣ್ಣ ವಣಕಂ ರಾಜ್ಕುಮಾರಣ್ಣ ಎಂಚಲ್ಲರು ಚಾಪರಿಯಾರ ಗೀತಕ್ಕ ಹಾಯ್ ದಾದ ತಿಂದರ್ಗೆ ನಂದಲ್ಲರು ಸಂಪತಣ್ಣ ಎಪ್ಲಿಕ್ಕಿಂಗೆ ನಾನಲ್ಲ ಇರ್ಕೆ நல்லா இருக்கிறா நல்லா இருக்கேன் ಇಡ್ಲಿ ಸಾಂಬಾರ್ ಸಂಪು ಪನಂದಿಲ್ಲ ಗೀತಾ ಸಿಸ್ ಪುಂಡಿ ಪುಂಡಿ ಕರತತ್ತಿ ತೊಂದರಡು ಇದು ನೀರ ಮಂಡೆ ರಾಜ್ಕುಮಾರ್ ಅವರೇ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ ನಮ್ಮ ಸೌಖ್ಯ ಅಂದೆ ಬೊಕ ವಿಷಯ ರಾಜೇಂದ್ರ ಬ್ರೋ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಯಾರು ರಾಜೇಂದ್ರ ಬ್ರೋ ಮೇಡಮ್ ಹಾಯ್ ಅಂತ ತಿಳಿಸಿದ್ದಾರೆ ಮನು ಹಾಯ್ ಹೇಗಿದ್ದೀರ ಮನು ದಬ ಐಸ ಇಡ್ಲಿ ಸಾಂಬಾರು ಐಸ ಅಂದೆ ಸಂಪತಣ್ಣ ನಾವೇನೇ ತಿನ್ನೋಡು ಜೀವಗೆಡ್ಡೆ ಇಡ್ಲಿ ತಿನ್ನೋಡು ಜೀವಗೆಡ್ಡೆ ದೊಡ್ಡವರು ದೊಡ್ಡ ಮನುಷ್ಯ ದೊಡ್ಡಪ್ಪನವರಿಗೆ ಸಾಷ್ಟಾಂಗ ನಮಸ್ಕಾರಗಳು ಅಂತ ರಾಜ್ಕುಮಾರಣ್ಣ ಲೈಕ್ ಡನ್ ಥ್ಯಾಂಕ್ ಯು ಮನು ಸಾರಿ ರಾಜ್ಕುಮಾರ್ ಬ್ರೋ ಅಂತ ಹೇಳ್ತಿದ್ದಾರೆ ಗೀತಾ ಸಿಸ್ ಮೇರೆ ಪನ್ ಲೆಕ್ಕ ದಾದಿ ಪ್ರೀತಮ್ ಒಲ್ತಾರ್ಕೆನ್ನ ಯಾನಂದತ್ತ ಜಪಾನ್ದ ನಮಸ್ತೆ ಜೈ ಜಿನೇಂದ್ರ ಗೀತಾ ಅಂತ ಹೇಳ್ತಿದ್ದಾರೆ ರಾಜ್ಕುಮಾರಣ್ಣ ಮನು ನಂದು ವಾಚ್ ಅವರ್ ಕಂಪ್ಲೀಟ್
ಹೌದಾ, ಸಬ್ ಕಂಪ್ಲೀಟ್ ಆಗಲಿಲ್ವಾ? ವಾಚವರ ಆಯ್ತಾ ಮನು? ಪರವಾಗಿಲ್ಲ, ಆಗುತ್ತೆ ಆಯಿತಾ, ಆಗುತ್ತೆ, ವೆಯ್ಟ್ ಮಾಡಿ. ರಾಜ್ಕುಮಾರ್ ಅವರೇ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಿದ್ದಾರೆ. ಗುಡ್ ಮಾರ್ನಿಂಗ್ ಹೇಳಿದ್ದ. ತೆಲುಗು ಹೆಂಗೆ ಬರ್ಪುಜಿ ತಮ್ಮ ಪುಂಡಿಗೆ ಕೋರಿಗಸಿ ಶೂಟ್ ಹಾಪುಂಡು ಅಣ್ಣ ಹೆಂಗೆ ಪುಂಡಿಗೆ ಚಟ್ನಿ ಇತ್ತಂಡಿ, ಚಟ್ನಿ ಮತ್ತೆ ಜೈ ಜಿನೇಂದ್ರ ರಾಜ್ಕುಮಾರ್ ಬ್ರೋ ಅಂತ ಗೀತಾ ಸಿಸ್. ಮನು ಎಂತಕ್ಕೇನಾಗೋದು? ಏನಾಯಿತು? ಸುಳ್ಳು ಹೇಳಿದ್ದ? ಓಂ ನಮ ಶಿವಾಯ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ಸಂಪು ವಣಕಂ ದೆಂಜಿ ಪತ್ಯಾರ ಹಾಕೇನಂದ್ರಲ್ಲ ರಾಜ್ಕುಮಾರ್ ಅಣ್ಣ ಅತ್ತಿ ರಾಜ್ಕುಮಾರ್ ಅಣ್ಣ ದೆಂಜಿನ 6-10 ದೆಂಜಿ ಅರೇನ್ಕೊನು ಸಂಪತ್ತಣ್ಣ ಪತಾಂಡೆ ಬೊಕಾರ್ ದೆಂಜಿ ಹೊಡೆ ಪತ್ತು ಅದೇ ಸಂಪತ್ತಣ್ಣ. ಜೈ ಶ್ರೀರಾಮ್ ರಾಜ್ಕುಮಾರ್ ಅಣ್ಣ ಅಂತ ಹೇಳ್ತಿದ್ದಾರೆ ಸಂಪತ್ತಣ್ಣ. ಪ್ರೀತಮ್ ಚಾಂಡೆ ಪ್ರೀತಮ್ ದಾದ ತಿಂಡಿರಿ. ಸಂಪತ್ತಣ್ಣ ಇನ್ನು ರಜನಾ ಡ್ಯೂಟಿಜ್ಜೆ? ಮುದ್ದು ಬಾಯಿ ಟಾಟಾ ಪೋಪುನಾ ಪೋಪುನಿ ಭಾಷೆ ಜನ್ దెంజిన్ సురు సంపు పత్తిని ఒక్క దెంజి సంపును పత్తిని కరెక్ట్ రాజ్కుమార్ అంటే ಅವ್ವೇ. ಓಂ ನಮ ಶಿವಾಯ. ಥ್ಯಾಂಕ್ ಯು ದೊಡ್ಡಪ್ಪ. ಗೀತಕ್ಕ ಟಾಟಾ ಇಜ್ಜಿ ಎಂಕ ಇಡ್ಲಿ ಕೊಡ್ತಿದ್ದೀರ ಅಂದೆ. ಗೀತಕ್ಕ ಪಿಲ್ಲ ಹೀರೆ ಇಡ್ಲಿ ಕೊಡ್ತಿದ್ದೀರ್ಗೆ ಅರೆಗೊಂದು 4 ಇಡ್ಲಿ ಪಾಡ್ಲಿ ಪಾರ್ಸೆಲ್ 4 ಇಡ್ಲಿ ಬಜಗೋಳಿಗೆ. ದಾದ ಗೊತ್ತಂಡೆ ಯಾನ ಇತ್ತೆ ಒಂಜಿ ಲೈವ್ ಮಲ್ಪರ ಕಾರಣ ಉಂಡು. ಅವೇನು ಪನ್ಪುಜಿ ಬತ್ತೆರಡ ಮಾತ್ರ ಆ ವಿಷಯ ದೆಪ್ಪ ದಾಯಗ್ ಲೈವ್ ಮಲ್ತೆಂದು. ಸಂಪು ಬ್ರೋ ಅಡ್ಡ ಬೂರಿಯ ಪನೊಂದುಲ್ಲೇರು ತುಷಾಂತ್ ಬೇಜಾರು ಮಲ್ಪೊಚ್ಚು ಲೈವ್ ಬೈಜಿಂದು. ಕೆಲವು ಕಾರಣಗೋಸ್ಕರ ಯಾನ್ ಲೈವ್ ಬರಾತಜ್ಜಿ, ಸಾರಿ ಅವೇ. ತುಷಾಂತ್ ಬರ್ಪ್ಯಾನು ಫ್ರೀ ಆನಾಗ. ದಾದಾಂಡು ಅವು ಬರೋಡಾಕಲ್ ಬತ್ತಿ ಬೊಕವಂತ ಅದ ಮುಟ್ಟ ಏರೆಗ್ಲ ವಿಷಯ ಎಲ್ಲ ದೆಪ್ಪುಜಿ. ಜೈ ದುರ್ಗಾದೇವಿ ಅಂತ ಹೇಳ್ತಿದ್ದಾರೆ ದೊಡ್ಡಪ್ಪ. ಥ್ಯಾಂಕ್ ಯು ದೊಡ್ಡಪ್ಪ. ಕಾರಣ ಪನ್ಲೆ ಕಾರಣ ಹಾಕಲ್ ಬರಂದ ಕಾರಣ ಬಂತು. ಏರು ಕಾರಣ ಲೈವ್ ಮಲ್ಪರ ಜೈ ಕಾಳಿಕಾದೇವಿ ಅಂತ ದೊಡ್ಡಪ್ಪ. ಥ್ಯಾಂಕ್ ಯು ದೊಡ್ಡಪ್ಪ. ಹೇಳಿ ಹೋಗಿ ಕಾರಣ ಮುದ್ದು. ಹೇಳಿ ಹೋಗಲ್ಲ, ನಾನು ಎಲ್ಲಿಗೂ ಹೋಗಲ್ಲ, ಇದ್ದೇನೆ ಲೈವಲ್ಲಿ. ಶಶಿ ಅಣ್ಣನ ಹತ್ತು ಜೈ ಪರ್ಪಲೆ ಅಂತ ಹೇಳ್ತಿದ್ದಾರೆ. ಹೌದು, ಅಲ್ಲಿದ್ದೊಂದು ದೇವರು ಎಷ್ಟು ಒಂದು ಶಕ್ತಿಶಾಲಿ ಅಲ್ಲ ರಾಜ್ಕುಮಾರ್ ಅಣ್ಣ. ಪರ್ಪಲೆದ ದೈವಶಕ್ತಿ ಭಾರಿ ಕಾರಣಿಕದ. ಓಂ ನಮ ಶಿವಾಯ. ಥ್ಯಾಂಕ್ ಯು ದೊಡ್ಡಪ್ಪ. ಜೈ ಆನೆಕೆರೆ. ಹಾಂ,
ಜೈ ರಾಮಸಮುದ್ರ ಮೇರೆ ಪೂರಲ ಬತ್ತ ಹೊರಪೇರತ ರಾಮಸಮುದ್ರ ಅರಬ್ಬಿ ಸಮುದ್ರದ ಕನ್ನೆ ಯಾನ ಏರ್ಲಾಗ್ತು ನಿಖಲ್ಪುರ ಏರ್ಲಾಗ್ತು. ಜೈ ಗೋಮಟೇಶ್ವರ ಬೆಟ್ಟ, ಜೈ ತುಳುನಾಡು. ಥ್ಯಾಂಕ್ ಯು. ಒಂದು ಮೈನ್ ಸಂಪತಣ್ಣ ಯಾನ ಈರೆಂಚಿನ ಇರ್ನ ಮಾಡಿರ್ನ ಜೈ ಹತ್ತೂರು ಬನ್ನಂದಲ್ಲಿ. ಜೈ ಕರ್ನಾಟಕ, ಜೈ ಹಿಂದೂಸ್ತಾನ್. ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಏರ್ ಮಾರೆ ಅಕಲಾದೆ ಬರೋಡೆ ಎನ್ನ ಲೈವ್ ಓಲ್ ಇತ್ತಂಡಲ್ಲ ಅಕಲಾದೆ ಎನ್ನ ಲೈವ್ ಬರೋಡು. ಇಂಡಿಯಾ ಥ್ಯಾಂಕ್ ಯು. ಜೈ ಕಾರ್ಲದ ಮಾರಿಗುಡಿ ಎಡ್ಡೆ ಮಲ್ಪಾಡು ಮಾತೆರೆಗ್ಲ ಎಡ್ಡೆ ಮಲ್ಪಾಡು. ಎಂಕ ಪಂಡ ಕೆರುವೆ ತುಲೆ ಮುರ್ಕದ್ದೆಪ್ಪೆ ತೋಡುಡಿರಿ ಅಂದ ಫಸ್ಟ್ ಇರೇನು ತೋಡುಡು ಮುರ್ಕದ್ದೆಪ್ಪೋಡಿ. ಜೈ ವೆಂಕಟರಮಣ ಅಂತ ಹೇಳ್ತಿದ್ದಾರೆ ರಾಜ್ಕುಮಾರ್ ಅಣ್ಣ. ಓ ಮುದ್ದು ಗುಡ್ ಮಾರ್ನಿಂಗ್ ಲೊಕೇಶನ್ನ ಎಂಚಲ್ಲರ ಚಾಂಡೆ. ಏರ್ಲ ಅವಡು ಯಾನುಲ್ಲ ಇರ್ನ ಸಪೋರ್ಟ್ ಅಣ್ಣೆ ಅದು ಪೂರ ಅಣ್ಣೆ ಪಂದು ಲಾಸ್ಟ್ ಗುಂಡತಿ ನಮ್ಮನ ಮಂಡೆಗೆ ಇದು ಬೋಪು ಅಣ್ಣೆ ಬಂದು ಲಾಸ್ಟಿಗೆ ನಮ್ಮ ಮಂಡೆಗೆ ಇದು ಬೋಪು ಗೊತ್ತಾಂಡೆ ಸಂಪತ್ತಣ್ಣ ಅವೊಂದು ನೆನಪಿದಲ್ಲಿ. ಜೈ ಹನುಮಾನ್. ಥ್ಯಾಂಕ್ ಯು ರಾಜ್ಕುಮಾರ್ ಅಣ್ಣ. ತುಳುತ್ತ ಜನನ ತುಳುತ್ತಾರೆ ತುಳುತ್ತಾನೆ ಚಾಂಡಿ ಲೊಕೇಶನ್ ಇರ್ನಾಂಡ. ಹಾಯ್ ಸಿಸ್, ಹಾಯ್ ಆರ್ಡಿ ಅಣ್ಣ ಎಂಚೊಲ್ಲರ್ ಲೈಕ್ಡ್ ಅನ್ ಥ್ಯಾಂಕ್ ಯು. ದಾದ ಮುಕ್ಕಿನಿ ಇನಿ ಪುಂಡಿತ್ತಂಡಿಯ ಲೊಕೇಶನ್ ಪುಂಡಿದಿಂಡ. ಜಯ ಮಹಾಲಿಂಗೇಶ್ವರ ಪೆರುವಾಜಿ ಥ್ಯಾಂಕ್ ಯು. ಆಯಾಸ ಒಂದುಲ್ಲರ ಬೊಂಡಪುರ ಪರ್ದೆ ಬತ್ತನಿ ಸಂಪತಣ್ಣ ಪೂರ ಪರ್ದೆ ಬತ್ತನಿ ಮುದ್ದು ಒಡೆ ಬಲಿತೊಂದುಲ್ಲ ಇನ್ನು ಯಾನು ಇಡೆ ಬತ್ತಾನ ಕುಲ್ಲಿಯವಂತ ಎಂಕ ಗೊತ್ತಾಂಡು ಏರಿಯೇ ಸಂಪತಣ್ಣ ಏರ್ ಮುದ್ದು ಪುಂಡಿ ಮುಗಿತಾರೆ ಇಜ್ಜಿ ಅಣ್ಣ ಬುತ್ತಿಗ್ಲ ಅವ್ವೇನಿ ಬುತ್ತಿಗ್ಲ ಯಾನು ಮಂಡಿಗೆ ದೀಪುಜಿ ಬೆರಿಕ್ ಕೊರ್ಪೆ ಬನ್ನೊಂದಿಲ್ಲ ಸಂಪತಣ್ಣ. ಪುಂಡಿ ಬೈಪಾಯ್ ತಿಂದನೇನ ಪುಂಡಿ ಕೋಡ ಕರೆಂಟ್ ಇತ್ತು ಜಿ ಕಲ್ಲಡು ಎತ್ತು ಮೂಜಿ 4 ಸರಿ ಕಡೆತ್ತೆ ಗೊತ್ತಂಡೆ ಕಲ್ಲು ಕರೆಂಟದ ಬೇರೋಡು ಕರೆಂಟ್ ಇದ್ದು ಜಿನಿಲ ಕರೆಂಟ್ ಇಜ್ಜಿ ಓಲ್ ಮಾಯಿ ಕಾತ ನಿಂದಿಜ್ಜಿ ಕರೆಂಟ್ ಅಂದ ಗ್ರಾಚರಿಗೂ ಒಂಜೊಂಜಿ ಬರ್ತಾನೆ ಸಂತ ಆಯ್ತಾ ಮದ್ದೋಡು ಕೂಡ. ಓ ದೇವರೇ ಅಂದಿ ಸಾಕಾಗ್ತದೆ ದುರಬೈರ್ ಸಂಪತಣ್ಣ. ಕರೆಂಟ್ ಲೈಜಿ ಪುಂಡಿದಾಯ ಟಿಫಿನ್ಗೆ ಕೃಷ್ಣ ವೈಭವ್ಗೆ ಪೋಯಿ ಬಿಲ್ ಹೀರೆಕೊರ್ಲೆ ಮಲ್ಲೆಜ್ಜಿ ಅಂದೆ ಪುದರ್ ಬೊಡ್ಚಿ ಸಂಪತಣ್ಣ ಇರ್ ಪುದರ್ ದೆಪ್ಪಲೆ ಡಿಲೀಟ್ ಮಲ್ಪಲೆ ಮುದ್ದು ಕಷ್ಟ ಬತ್ತು ಪುಂಡಿ ತಿಂದು ನಾವು ಬೇಗ ಕರವಂದು ಅವು ದೆಪ್ಪಲೆ ಸಂಪತಣ್ಣ. ಹಾಯ್ ಲೋಕೇಶ್ ಸರ್ ಪನೊಂದಲ್ಲಿ ಪ್ರಶಾಂತ್.
ನಮ್ಮ ಒರಿಯ ನಂಬುವ ಅಕ್ಕ ಲಾಸ್ಟ್ಗೆ ಏನು ಮಲ್ತು ಪೋಪೇರಿಂದಿಜ್ಜಿ ಲಾಸ್ಟ್ಗೆ ಎನ್ನ ಮಿತ್ತು ಬರ್ಲಕ್ಕ ಮಲ್ಪೇರು ಸುಶಾಂತ್ ಬ್ರೋ ಹಾಯ್ ಪನಂದಿಲ್ಲ ಲೊಕೇಶನ್ ಯಾನ್ ಗೊತ್ತಾಂಡು ಗೊತ್ತಾಂಡ ಮಲ್ದಿಜ್ಜಿ ಸಂಪತಾಂಡು ತಿಂಡಿ ಸುಶಾಂತ್ ಬ್ರೋಕ್ ಏನಂದಿಲ್ಲೇರು ಲೊಕೇಶನ್ ಚಾಂಡಿ ಸಿಸ್ ಚಾಂಡಿ ಎರಡು ಎಣ್ಣೆ ಇರ್ನಾಡ ಎಂಕ್ ದುಂಬೆ ಗೊತ್ತಾದಿಪ್ಪುಂಡು ಅಂದೆ ದಾದೆ ಮುತ್ತು ದಾಲೆಜ್ಜಿ ಲೊಕೇಶನ್ ದಾಲೆಜ್ಜಿ ಆ ವಿಷಯ ದೆಪ್ಪುಜಿ ಬುಡ್ಲೆ ಆಕಲ್ ಬರೋಡು ಏರಿಂಕೇನ ಉಂಡ ಆ ವಿಷಯ ಆಕಲ್ ಬರ್ತಂಡೆ ಯಾನ್ ಆ ವಿಷಯ ಪನೊಂದು ಇಜ್ಜತೆ ಸಂಪದಣ್ಣ ಯಾನ್ ಆರಿಂದ ಪಂಡೆನ ಇಜ್ಜತೆ ಆ ವಿಷಯನು ಪಾತ್ರ ಬದಲು ಯಾನೊಂಜಿ ಹೂವ ವಿಷಯ ಪಂಡ ಮಿಗುಲೊಂಜಿ ಹೂವ ವಿಷಯ ಪಂಡ ಎಂಕೋ ಓಲ ಗೊತ್ತಾಯಿರಿಜ್ಜಿ ಅವು ಎಡ್ಡೆ ದಾಲ ಕಿರಿಕಿರಿಜ್ಜಿ ಅಂದಿ ಲೊಕೇಶನ್ ಪಂಡ ದಾದ ಗೊತ್ತ ನಮಕ್ಲ ಸಾವಿರ ಇಪ್ಪುಂಡಿಯ ವಿಷಯ ಒಂಜಿ ಅವೇನೆ ವಿಷಯ ಪತ್ತೊಂದು ಕುಲ್ಲಾರ ಹಾಕೊಂಡು ಪಂಡ ಊಲ ರಗಾಳೆ ಬುಡ್ಚಿಂದು ಯಾನ್ ಸತ್ಯ ಅನ್ ಖುಷಿ ಖುಷಿ ಲೈವ್ ಮಲ್ಪೋಡು ಒರಿಯಡ ಪಾತೆರೋಡು ಟೆನ್ಷನ್ ಪೋಪುಂಡ ತಗೊಂಡು ಲೈವ್ ಮಲ್ಪೋಡು ಹಾಂ ಅಂಡ ಜನಕ್ಲು ಅರ್ಥ ಮಲ್ತೊಂಜೇರತೆ ದಾದ ಮಲ್ಪೊಂಡು ಜನಕ್ಲೆಗೆ ಅರ್ಥ ಆಪುಜತೆ ಲೊಕೇಶನ್ ಇರೋದು ಅದು ತಿಂದೀನಿ ಅದೇ ತಿಂಡಿ ಇರ್ತದೆ ಯಾನು ವೈಟ್ಲ ಇಜ್ಜಿ ಟಾಟ ಬಾಯಿ ಮುತ್ತು ಸಂಪತ್ತಣ್ಣ ಪೋಡಿಗಂಡೇರಿ ಲೈವ್ ಬರೋಡು ಎಡ್ಡೆ ಸಪೋರ್ಟ್ ಮಲ್ಪೊಡತೆ ಬೊಕ್ಕೊರಿಯನ್ನು ಅಂದು ಲೊಕೇಶನ್ ಕರೆಕ್ಟ್ ಹೆಂಗ್ ಸತ್ಯ ಬಂತ ಸಪೋರ್ಟ್ ಒಂಜ ಸಪೋರ್ಟ್ ಮಲ್ಪೋಡು ಈಜಿನ ಮನಿ ಪಂದೆ ಎಪ್ಪೋಡು ಪಕ್ಕ ಒಂಜಿ ಪನೋಡೆ ಲೈವ್ದ ವಿಷಯ ಲೈವ್ಡೆ ಕ್ಲಿಯರ್ ಮಲ್ಪೋಡು ಅವೇನು ಬುಡ್ದುಂಡತೆ ಪರ್ಸ್ನಲ್ ಆದ ಅವೇನು ವಿಷಯ ಶೇರ್ ಮಲ್ಪರ ಬರಲಿ ಎನ್ನ ಒಂದಕ್ಕೆ ಬಂತು ಬೇತಕ್ಕೆ ನಂಗೆ ಗೊತ್ತುಜ್ಜೆ ಇದ್ದೇನೆ ಥ್ಯಾಂಕ್ ಯು ತುಷಾಂತ್ ಯಾನ್ ಐಕೆ ತುಷಾಂತ್ ಯಾನ್ ಲೈವ್ ಕಮ್ಮಿ ಮಲ್ದಲ್ ಗೊತ್ತಾಂಡಿ ಆ ವಿಷಯ ಇಲ್ಲ ಪೊರ್ಚಿಂದು ಎಂಕ್ ಗೋಧಿಡು ಮಲ್ತಿನ ದೋಸೆ ತರಕಾರಿಡು ಮಲ್ತಿನ ಸಾಂಬಾರ್ ಅಂದೆ ಮನಿ ಪಂದೆ ಕುಲ್ಲು ಅರೇರು ದಾದೆ ಕುಲ್ಲೋಡ ಆರ್ಡಿ ಅಣ್ಣ ಕುಲ್ವೆ
ಮುದ್ದು ಲೈವ್ ಕಮ್ಮಿ ಮಾಡ್ತೀನ ಅವೇ ಇಂಚೆ ಬಸ್ ಅದೇ ಲೊಕೇಶನ್ನ ಅಂಚದು ಬರ್ಸ ಬರೋಂದುಂಡು ಯಾನ್ ಲೈವ್ ಕಮ್ಮಿ ಮಾಡ್ತೀನಿ. ಗುಡ್ ಮಾರ್ನಿಂಗ್ ನೈಸ್ ಡೇ ಬಿರುವಸಣ್ಣ ಹಾಯ್ ಹಾಯ್ ಎಂಚೊಲ್ಲರು ಚಾಂಡೆ ಬಿರುವಸಣ್ಣ ಲೈಕ್ ಡನ್ ಥ್ಯಾಂಕ್ ಯು. ಚಾ ಏಪದಯೇ ಕಾಂಡೆದಣ್ಣ ಚಾಂಡೆ. ನಿಮ್ದಾಯ್ತಾ ಚಾ? ನಂದು ಕೂಡ ಆಯ್ತು. ನಂಗೆ ಪುಂಡಿ ಇತ್ತು, ಪುಂಡಿ ಪುಂಡಿ. ಬೊಕ್ಕ ಪಲ್ಲೆ ಬರ್ಸೋಂಡೆ ಬಿರುವಸಣ್ಣ. ಮುದ್ದು ಲೈವ್ ಕಡಿಮೆ ಮಲ್ಪುನು ಅತ್ತೆ ಮುದ್ದು ಅಂಚತ್ತು ರಾಜ್ಕುಮಾರ್ ಅಣ್ಣ ಪಂಡ ಸಪೋರ್ಟ್ ಕಮ್ಮಿ ಮಲ್ತುಂಡು ಬನ್ನಿ. ಸಪೋರ್ಟು ಯಾನ್ ಲೈವ್ ಮಲ್ಪುನ ಕಮ್ಮಿ ಮಲ್ತನ ಅತ್ತು ಸಪೋರ್ಟ್ ಮಲ್ಪುನ ಕಮ್ಮಿ ಮಲ್ತುಂಡು ಬನ್ನಿ. ಈರು ಒಂಜಿ ವಿಷಯ ಪನ್ಲೆ ನಮ್ಮ ಪೂರ ಸಪೋರ್ಟ್ ಇಲ್ಲ ಮಿತ್ ದೆರ್ಪು ಐರು ಮಿತ್ ದೆರ್ತು ತುಂಬು ಪಾಡುವಾರೆ ಸಂಪತಣ್ಣ ಅಂದಿ ಬೇಲೆಗೆ ಬರ್ಪಿನ ಮಧ್ಯಾಹ್ನ ಹತ್ತಲ ಫೋನ್ ತೂಂದು ಕುಲ್ಲುನ ಕೆಲವು ಜನ ಎಂಚ ಮಕ್ಕಳಿಗೆ ಸಂಬಳ ಕೊಡ್ತೇರು ಏರಿಗೆ ಎಂಕ ಅನ್ಪುನ ಲೊಕೇಶನ್ ಯಾನ್ ಬೇಲೆ ಮಲ್ತಂದೆ ಲೈವ್ ಮಲ್ತಂದಿಲ್ಲ. ಬೇಕೇ ಬೇಕು ನ್ಯಾಯ ಬೇಕು ಹೋರಾಟ ಮಲ್ಪುಯಾನು ಈರೊಂಜಿ ಒಂದು ಪತಲೆ ಹೋರಾಟ ಮಲ್ಪರ ಬಾವುಟ ಬತ್ತಂತೆ ಸಂಪತಣ್ಣ. ಬರ್ಸ ಇಜ್ಜಿ ಬೊಲ್ಪುಗು ಶುರು ಆತುಂಡು ಮಿತ್ತಡ್ದು ನೀರು ಬೂರಿಯನ ನಲಲ ಬೂರೊಂದೇ ಉಂಡು ಈರೊಂಜಿ ಟರ್ಪಲ್ ಪಾಡ್ಲಿ ರಾಜ್ಕುಮಾರನ್ ಬರ್ಸ ಬೂರುಂಡತ್ತೆ ಈಜಿನ ಬಾಲ್ದಿದಿಲೆ ಫುಲ್ ಆಪುಂಡು ನೀರು. ಯಾನ್ ಅಜ್ಜಡ ಬಾಂಡ್ ಅಯ್ಯೋ ಬಿರುವಸಣ್ಣ ಇರ ಮಂಡೆ ಈ ಬಿರುವಸಣ್ಣ ಮಂಡೆ ದೀಪ ಟಾಟಾ ಮುದ್ದು ಕಲ್ಮಿಲೇಗ ಓಕೆ ಸಂಪತಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ದೂರಟ್ ಒಂಜಿ ಮಂಡೆ ತೋಜುಂಡು ಬಾಸ್ ಆದಿ ಅರೆ ಒಂಜಿ ಕಲ್ಲರ್ ದಕ್ಲೆ ಲೊಕೇಶನ್ನ ಆದಿತ್ತಂಡ ಒಂಜಿ ಕಲ್ಲರ್ ದಕ್ಲೆ ಎನ್ನ ಪುದರ್ಪನ వచ్చి ಬೊಕ್ಕ ಯಾನ್ ಪನ್ನಿ ಕೆಂಡ ಆರ್ಡಿ ಅಣ್ಣ ದೂರ ಪೋಯಾರ ಐಡು ಪೋಯಾರ ಆರ್ಡಿ ಅಣ್ಣ ಅದನ್ನೇ ಪೆಟ್ಟು ಪಾಡುವೇರ. ಇಂಕೊಂಜಿ ಫೋಟೋ ಬತ್ತಂಡು ಒಂಜಿ ನಿಮಿಷ ಪಕ್ಕ ವಾಟ್ಸಪ್ ಚೆಕ್ ಮಲ್ಪೆ.
किधर मिलेंगा कल बोल सागर होटल में मिलेंगे इडली वड़ा बैटिंग करने के लिए ಓ ಅಂಚಾನ ರಾಜ್ಕುಮಾರ್ ಅಣ್ಣ ಅಯ್ಯೋ ದೇವರೇ ದಾದೆ आता ಬೇತೆ ವಿರೋಸ್ ಅಣ್ಣ ಅಯ್ಯೋ ಬೇತೆ ಬಾಯ್ ಅವೇ ನೈಸ್ ಡೇ ಬಾಯ್ ಬಾಯ್ ಲೋಕೇಶ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ ನಾನೊಂದಿನ ತಿಕ್ಕ ಟಾಟಾ ಜಾಗಿರ್ತೇವೆ ಬಾಸ್ ಬತ್ತರಿಂದ ಬಲಿಪೋಚಿನ ಬರ್ಸತ್ತೆ ಬೂರರ್ ಬಿರೋಸಣ್ಣ ದಾದಿ ತಿಂಡಿರೇಗ ಫುಲ್ ಸ್ಕಿಪ್ ಓಲಿ ಸ್ಕಿಪ್ ಓದಿಯತೆ ಓಂಡಿರ್ನ ಓಕೆ ಲೈಕ್ ಹಾಕಿ ಅವ್ವ ಓಕೆ ಓಕೆ ಅವೊಂಜಿ ಮಾತಾಡ್ತೆ ಫುಲ್ ಸ್ಕಿಪ್ಗೆ ಮಂಡೆ ಅವದಾನೆ ಕಮೆಂಟ್ ಪೂರ ಇಂಗ್ಲಿಷ್ ತೋಜುನು ಪೂರ ಇರ್ಲನ ಗೊತ್ತುಚ್ಚಿ ಬಿರೋಸಣ್ಣ ವಾಕಲ್ಡನಿಗೇನು ಮುದ್ದು ಮಗಿರ್ ಕಾಲೆ ವಿಶೇಷ ಪಂಡ ದಾದಿಗೆ ರಾಜ್ಕುಮಾರ ಪಂಡ ವಿಶೇಷನ ಧ್ಯಾನ ಪೋಪೆ ದಾಯ ಪಂಡ ಇರಿನ ಲೆಕ್ಕ ಫೋನ್ ತುಂಡ ಸಂಬಳ ಕೊರ್ಪುಚ್ಚು ಏ ತೂಲೆ ಲೊಕೇಶನ್ ಇರ ಮಂಡೇ ಕೊರ್ಪುತ್ತರು ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಯಾರು ಹೈಡಲ್ಲಿ ಇರಬೇಡಿ ಕಮೆಂಟ್ ಹಾಕಿ ಆಯ್ತಾ ದಾನೆ ಬೊಕ್ಕ ವಿಶೇಷ ಪಂದ್ ವಿಶೇಷ ಪನೋಡಿಯೇ ಬಿರುವ ಸಣ್ಣ ಇರ್ನ ನಮ್ಮ ದಾಲಜ್ ಬರ್ಸ ಅವೇ ವಿಶೇಷ ಕಾಂಡ ಪಿದಾಡ್ನಾಗನೆ ಬರ್ಸ ಬರ್ತನೆ ಮುದ್ದು ಇಂಗ್ಲಿಷ್ ಪಾತಿರ್ನಿ ಅಂಚೆ ಕಮೆಂಟ್ ಪೂರ ಇಂಗ್ಲಿಷ್ ಅವೇ ಅಂಚಾದ ರಾಜ್ಕುಮಾರ್ ಅಣ್ಣ ಗೊತ್ತಾಗ್ತ ಬನ್ನಿ ಬನ್ನಿ ನಾನು ಹೋಗಿ ಹೋಗಿ ಬರ್ತೀನಿ ಅಂತ ಹೇಳ್ತಿದ್ದಾರೆ ಲೊಕೇಶನ್ ಬಾಯ್ ಮುದ್ದು ಬಾಯ್ ಬಾಯ್ ಲೊಕೇಶನ್ ಥ್ಯಾಂಕ್ ಯು ಇರೇಗ ವರ್ಕ್ ಮಲ್ಪಳವೆ ಬೊಕ್ಕ ಸಂಬಳ ಕೊರ್ಪುಜಿರಿಗಿಂದ ವರ್ಕ್ ಮಲ್ತು ಚಂಡ ಒಂದು ದಾದ ಗೊತ್ತಾನೆ ಒಂದೇನು ಕಮೆಂಟ್ ತೂದು ಕೆಲವು ತಪ್ಪು ಅರ್ಥ ಮಾಡ್ತಾನೆ ರತಿ ಕಮೆಂಟ್ ಫುಲ್ ಇಂಗ್ಲಿಷ್ ದಾದೆ ಮಾರ್ರೆ ಅರ್ಥ ಪೂಜಿ ಅವು ಕಮೆಂಟ್ ಕ್ಲಿಕ್ ಕೊರ್ಲೆಗೆ ಮೇರೆ ಏರ ಬಿರ್ವಸಣ್ಣ ಕಮೆಂಟ್ ಕ್ಲಿಕ್ ಕೊರ್ಲೆಗೆ ಚೂರು ಚೇಂಜಸ್ ಇಪ್ಪುಂದುಲೆ ಅವು ದಾಯಗ ಅಂಚಾಣಿಂದ ಗೊತ್ತು ಎರಡಕ್ಕೇನು ಆಯ್ತ ಬಗ್ಗೆ ಎಕ್ಸ್ಪರ್ಟ್ ಇರಲು ಒಳ್ಳೆಯರ ಇಂಗ್ಲಿಷ್ ಟ್ರಾನ್ಸ್ಲೇಟ್ ಆವೊಂದುಂಟು ಅವು ದಾಯಗಂಚ ಎಂಕರ್ತಪ್ಪ ಮರಣ ಮುಟ್ಟ ಸರಿ ಇತ್ತಂಡಿ ಇದು ಕೂಡದಾದಲ್ಲ ದೇವರಿಗೆ ಗೊತ್ತು
బాకిదట్లనే అంచె తోజుండే ఇంకా అందే రాజ్ కుమార్ అన్న ఇరే తోజుండా ఇరగించే తోజుండు కరెక్ట్ ఉండా ಪುಂಡಿ ತಿಂದಾರ ಹಾಂ ಪುಂಡಿ ತಿಂಡಿ ಟಿಫಿನ್ ಬಾಕ್ಸ್ಗಳೇನೆ ಅವು ಪುಂಡಿ ಏತು ತಿಂಡಾರ ಪುಂಡಿ ಒಂಚೆ ಅವು ಎಲ್ಲೆಲ್ಲಿ ಅತ್ತೆ ಅಂಚಾತ್ ಐನ್ ತಿಂಡೆ ಐನ್ ಪುಂಡಿ ತಿಂಡೆ ಇರೋದಾದಿತ್ತಂಡು ಗಟ್ಟಿಯಾ ಬಿರೋ ಸಣ್ಣ ಗಟ್ಟಿ ಇತ್ತಂಡೆ ಯಾನ ಇನ್ನು ಗೊತ್ತುಂಡೆ ಏತ ಗಂಟೆ ಎಲ್ಲಾಕದೆ ಗೊತ್ತುಂಡೆ ಮಧ್ಯರಾತ್ರಿ ಎತ್ತು ರಡ್ಡ್ ರಡ್ಡ್ ಆತಣ್ಣ ಅಂದ 2 ಗಂಟೆ ಎಲ್ಲಾಕ್ದೆ ಅಲ್ಲ ಮೇರ್ನ ಇಂಗ್ಲೀಷ್ ಬರ್ತಂತಲೇ ಕಮ್ ಆನ್ ಪೀಪಲ್ ಸ್ವೀಟ್ ಭಾಗ್ಯಶ್ರೀ ಲೈವ್ ಸ್ಟ್ರೀಮ್ ಆ್ಯಂಡ್ ಈಸ್ ಹ್ಯಾಪಿಂಗ್ ಕಮ್ ಪ್ರಾಕ್ಟಿಕಲ್ ಆ್ಯಂಡ್ ಸಪೋರ್ಟ್ ಪಾರ್ಟ್ಸ್ ಓಕೆ ಓಕೆ ನಮಕ್ ಕನ್ನಡ ತೋಜುಂಡು ಅಂದ ಉಂದಾಯ್ಗಂಚ ಐನು ಒಡಗಿ ಅವ ಮಾರೆ ಯಾವುಂಡಿ ಅಣ್ಣತ್ತು ಇಂಕ್ ರಸ್ಕ್ ಈ ಬಾಳೆ ನೀರು ರಸ್ಕ್ ತಿನ್ರ ಅಂದೆ ಬಾಳೆ ಅಯ್ಯ ಹೌದಾ ಈಗ ಇರೇಗ ಇಂಗ್ಲೀಷ್ ಇಡ್ ತೋಜಿನ ಬಿರೋಸ ಅಣ್ಣ ರಾಜ್ಕುಮಾರ್ ಅಣ್ಣ ಕನ್ನಡ ಇಡ್ ತೋಜಿನ್ಗೆ ಬೊಕ್ಕ ತಕ್ಲಿಗೆ ಎಂಚ ತೋಜಿಪ್ಪು ಎನ್ನಲ ಇವ್ಡು ಮಾತ್ರ ನಂದತ್ತೆ ಅಂಚ ಐಕಂಚ ಆಟಿ ಅತ್ತೆ ಅಂಚ ಒಲ್ಲ ಕುಲೆತ ಉಪದ್ರ 2 ಗಂಟೆಗೆ ದಾಯಲಕ್ಕಿನ ಮೀನು ಪತ್ತರೆಗ ತೋಡು ಅತ್ತಿ ಅಣ್ಣ ಜೆತ್ತಿತ್ತೇನೆ 7 ಗಂಟೆಗೆ ചെയ്ത് ಗೊತ್ತುಂಡು ಕೊಡ 15 ಜೆತ್ತಿತ್ತೇನಾ ಮಧ್ಯರಾತ್ರಿಗೆ ದಾದನ ಕರೆಂಟ್ಲ ಎತ್ತಿಜ್ಜಿ ಎಚ್ಚರಿಕೆ ಆಂಡ್ ಬಂಡ ಎಂಚೆ ಜೆತ್ತನಲ್ಲಿ ನಿದ್ರೆನೆ ಬತ್ತುಜಿ ಹೌದಾನೆ 2 ಗಂಟೆ ಲಕ್ಕಿನಿ ಅರೇನೆ ಎನ್ನುಂಡ ಮೀನಿ ಇರ ಅಜ್ಜರನ್ ವಿರಸಣ್ಣ ಎಚ್ಚರಿಕೆ ಅಣ್ಣ ಕರೆಂಟ್ ಇತ್ತು ಜಿರೆ ದಾನೆ ಪೋಡಿಕೆಡೆ ಎಚ್ಚರಿಕೆ ಆಯ್ನ ಗೊತ್ತುಜ್ಜಿ ಅಯ್ಯೋ ದೇವರನೆ ಅಂಚ ಬೊಕ್ಕ ಜೈದನ ಅಲ್ಲಕ್ಕಿನಿ ಆಜಿ ಕಾಲ್ಗ ಗತಾಂಡೆ ತೆಲ್ಪಾರೆ ಮಂಡೆ ಪಾಡೋಡು ತೂಲೆ ರಾಜ್ಕುಮಾರ್ ಅಣ್ಣ ದಾದ ಪನ್ಪುನಿ ಈರ್ಲಾವೇನು ಪನ್ಪರ ಬತ್ತು ಶೋ ಯುವರ್ ಸಪೋರ್ಟ್ ಪ್ಲೀಸ್ ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ ರಾಜ್ಕುಮಾರ್ ಅಣ್ಣ ಥ್ಯಾಂಕ್ ಯು ರಾಜ್ಕುಮಾರ್ ಅಣ್ಣ ನಮ್ಮ ಲೆಪ್ಪನ್ ಬೊಡ್ಚ ಬೇರಲ್ಲ ಬತ್ತನಕಲ್ ನಮ್ಮಕ್ ಬರನ್ನಕ್ಲ ಅಕನ್ನಕ್ಲ ಅತಿ ವಿರೋಸ ಅಣ್ಣ ಗೊತ್ತಾಂಡಿ ಕುಲ್ಲೆ ಲಕ್ಕೈನೆ ಆದಿಪ್ಪು ಅಂದಿ ಆದಿಪ್ಪು ಕುಲ್ಲೇನೆ ಆದಿಪ್ಪು
ಯಾಂದಾಲ ಪನಯ ಪನಂದಿಲ್ಲ ರಾಜ್ಕುಮಾರ್ ಸತ್ಯಲ ಆತು ಪುರ್ತು ದಾಯ ಎಚ್ಚರಿಕೆಂಡ ಆರ್ಡೆ ಅನ್ನೆ ಉಲ್ಲೆ ಪನೊಂದುಲ್ಲೆ ಆಟಿ ಅತ್ತೆ ಆ ಆಟಿಡ್ ಅವ್ವೆ ಕುದೆಕ್ಕಲ್ ಲಕ್ಕಾಯಿನೆ ಅದಿಪ್ಪು ಬಾಸೆ ಜನ ಏಕ್ಲಿನ್ ದೀವರ ಬರ್ಲಿ ಬಂದವರು ನಮ್ಮವರು ಬರದವರು ಹೊರಗಿನವರು ಅಷ್ಟೇ ಕರೆಕ್ಟ್ ಅಣ್ಣ ಇದನ್ನೊಂದು ಪಿನ್ ಮಾಡ್ಬೇಕು ಅಷ್ಟೇ ಇದು ಒಳ್ಳೆಯ ಮಾತು ಬಂದವರು ನಮ್ಮವರು ಒತ್ತಾಯ ಯಾರಿಗೂ ಇಲ್ಲ ಇಷ್ಟ ಇದ್ರೆ ಬರ್ತಾರೆ ಇಲ್ದಿದ್ರೆ ಇರ್ತಾರೆ ಪಿನ್ ಐಡಿಗೆ ಎಲ್ರು ಕನೆಕ್ಟ್ ಆಗಿ ಆಯ್ತಾ ಅದಕ್ಕೆ ಪಿನ್ ಮಾಡಿದೆ ಪಿನ್ ಐಡಿ ಅವರಿಗೆ ಕನೆಕ್ಟ್ ಆಗಿ ಅವರಿಗೆ ಸಪೋರ್ಟ್ ಮಾಡಿ ಬಿರ್ವಸಣ್ಣ ಏರ್ ಕನೆಕ್ಟ್ ಆತಾರ ಆರ್ ಡಿ ಅಣ್ಣ ತುಲಾರ್ನ ಚಾನಲ್ ಆರ್ ಮಾತರೆಗ್ಲ ಸಪೋರ್ಟ್ ಮಲ್ತೊಂದಿಪ್ಪೇರು ಯಾಂತು ಇನ್ನೆ ಮಟ್ಟಿಗೆ ಕೆಲವು ಲೈವ್ ಹಿಡ್ ತಿಕ್ಕೇರಿ ಇಂಕ್ ರಾಜ್ಕುಮಾರ್ ಅಣ್ಣೆ ಆದರೆ ಹೊರಗಿನವರು ಒಳಗಿನವರು ಬರಲಿ ಅಲ್ವ ಮುದ್ದು ಬರಲಿ ತೊಂದರೆ ಇಲ್ಲ ತೊಂದರೆ ಇಲ್ಲ ಯಾರು ಕೂಡ ಬರ್ಬೋದು ಒಳಗಿನವರಾಗಲಿ ಬರಲಿ ಅಂದೆ ಗೊತ್ತಾಯ್ಜಿ ದಾದವನ್ನೀರ್ ಈರ್ ಜಪಾನ್ ಭಾಷೆ ಪನೊಚ್ಚಿರ್ ತುಳುಟು ಬಂದೆ ತುಳುಟು ಬಂದೆ ಮೂಜಿ ಗಂಟೆ ಹಿಡ್ದು 5 ಗಂಟೆದ ಉಲಾಯಿ ಎಚ್ಚರಿಗೆ ಆ ಒಡುಗೆ ಎಡ್ಡೆ ಪನ್ಪೆರು ದುಂಬುದಕ್ಲ ಅಂದ ಅಂಡ್ ಎಂಕ್ 2 ಗಂಟೆಗೆ ಎಚ್ಚರಿಗೆ ಏನಂತೆ ಬಿರೋಸ ನಾವು ಎಡ್ಡತ್ತ ಅಂದತೆ ದಾದನ ದೋಷೆ ಪೊಡು ದಾದನ ಅನ್ಸಾದ ಆತು ಪೊರ್ತುಗೆ ಎಚ್ಚರಿಗೆ ಪಿದಾಯ್ದಕ್ಕಲು ಉಲಾಯ್ದಕ್ಕಲು ಪಿದಾಯ್ದಕ್ಕಲು ಉಲಾಯ್ದಕ್ಕಲು ಅದು ಬರಡು ಪಂಡೆ ಓ ಅಂಚ ಹಾಂ ಸರಿ ಗೊತ್ತಾ ಏರ್ಲ ಇಜ್ಜೇರ್ ಪೂರ ಪೋಯರ್ ನಾನು ಸಪೋರ್ಟು ಪ್ಲೀಸ್ ಸಪೋರ್ಟು ಥ್ಯಾಂಕ್ ಯು ರಾಜ್ಕುಮಾರ್ ಅಣ್ಣ ಥ್ಯಾಂಕ್ ಯು ಸಪೋರ್ಟ್ ಮೆಸೇಜ್ಗೆ
ಏರ್ಲ ಇಜ್ಜಿ ರಂದಣ್ಣ ಯಾಂಬ್ಲ ಲೈವ್ ಎಂಡ್ ಮಲ್ಪೇನ್ ಚೆಂದ ಅವೇ ತುಕ ಮಧ್ಯ ಇನಿ ಬೈಯಡ ಆಂಡ ಮಲ್ಪೇನ್ ಬೈಯಡ್ ಆಂಡ ಲೈವ್ ಮಲ್ಪೆ ಓಕೆನಾ ಆರ್ ಡಿ ಅಣ್ಣ ಉಲ್ಲಾರ ಆರ್ ಡಿ ಅಣ್ಣ ಬಲೆ ಚಾಪರ್ಕ ನೀರು ಬಜೆ ದೊಟ್ಟಿಗೆ ನೀರುಳ್ಳಿ ಬಜೆನಾ ಓಕೆ ಓಕೆ ದೆತ್ತದಿಲ್ಲ ಬರ್ಪೆ ಇರ್ತವೆ ಲೈವ್ ಎಂಡ ಇಲ್ಲಕನೆ ಬರ್ಪೆ ಉಲ್ಲೆ ಪನೊಂದುಲ್ಲೇರು ನೀರುಳ್ಳಿ ಓಕೆ ಓಕೆ ಅಡಿ ಅಣ್ಣ ಎಂಡು ಮನ್ಪೋಡ ಮೇರ್ನ ಲೈವ್ ಉಂಡ ತೂಲೆ ಅರಡಿ ಅಣ್ಣ ಉಂಡ ಇತ್ತಂಡ ಪನ್ನೆ ಬಾಯ್ ಮುದ್ದು ಬೊಕ್ಕ ತಿಕ್ಕಗ ಓಕೆ ರಾಜ್ಕುಮಾರ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಆರ್ ಕೆ ಸಬ್ ಡನ್ ಪನೊಂದುಲ್ಲೇರ ಅಲ್ಲೇ ರಾಜ್ಕುಮಾರ್ ಅಣ್ಣ ಬಿರ್ವಸಣ್ಣೀರ್ನ ಚಾನಲ್ ಕನೆಕ್ಟ್ ಆಯರ್ಗೆ ತುಲೇವೆ ಸರಿ ಬಿರ್ವಸಣ್ಣ ಆರ್ ಡಿ ಅಣ್ಣ ಸಂಪತ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಕಮೆಂಟ್ ಓಲ ಅರ್ಥ ಪೂಜೆ ಅಂದ ಅಂಚ ನಾನಿನಿ ಲೈವ್ ಮಲ್ಪೂಜವೆ ಬೈಯಡ್ ಲೈವ್ ಮಲ್ಪೂಜಿ ಬೊಕ್ಕ ಏಪ ಬೊಕ್ಕ ಮೂಜಿ ಗಂಟೆ ಮಲ್ಪು ನಿಂದಿತ್ತೆ ಅವು ಕಮೆಂಟೇ ಕರೆಕ್ಟ್ ಇಜ್ಜಿಡ ದಾದಾ ಅದೇ ಕಮೆಂಟ್ ಕರೆಕ್ಟ್ ಇಜ್ಜತ್ತೆ ಡ್ರೈವಿಂಗ್ ಡುಲ್ಲೆ ಓಕೆ ಆರ್ ಡಿ ಅಣ್ಣ ಬಾಯ್ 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 ಬಿರ್ವಸಣ್ಣ ಬಾಯ್ ಅಂಚನೆ ಸಂಪತ್ ಅಣ್ಣ ತುಶಾಂತ್ ಗೀತಸಿಸ್ ಲೋಕೇಶ್ ಅಣ್ಣ ದೊಡ್ಡಪ್ಪ ಮನು ಆಮೇಲೆ ಯಾರು ಸಪೋರ್ಟ್ ಸಿಂಪಲ್ ಅಣ್ಣ ಪ್ರೀತಮ್ ಮಾತಾಡಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇದು ಏನೆಲ್ಲ ಲೈವ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಅಪ್ಪಗ ಸರಿ ಮಲ್ಪರ ಬಿ ದಕ್ಕಲ ಅಪ್ಪಗ ಸರಿ ಮಲ್ಪಿರಿ ಬಿ ದಕ್ಕಲ ಸರಿ ಮಲ್ಪರ ಕರೆಂಟಿ ಅಂದಿ ಒಂದು ಇತ್ತೆ ಒಂಚೂರು ದುಂಬು ಅವೇ ಕರೆಂಟ್ ದಾಕಲ ಒಂದು ಮರ ಒಂದು ಮಲ್ತೊಂದಿತ್ತೇರಿ ಯಾನ್ ಅಲ್ಪ ಬರೋದಿತ್ತೇನ ಅಕ್ರಲತ್ರ ಜರಿ ಆತು ಚೂರು ದುಂಬರ್ಪ ಆ ಮರ ಆ ಗೆಲ್ಲಿನ ಮಂಡಿಡಿತು ನಾನು ಇದ್ದೇನೆ ಟೀಚರ್ ಹೌದಾ ಅಂದಿ ವಿರಸಣ್ಣ ಚೂರು ದುಂಬರ್ಬೇಡ ಗೆಲ್ಲೆ ಎನ್ನ ಮಂಡಿಡಿತು
ಗೋಚರ ಬೋರ್ಡ್ ಪನೊಂದಿಲ್ಲ ಅವು ಮಂಡೆ ಹಿಡ್ದು ಅದನ್ನ ಒಂಜಿ ವಿಷಯ ತಿರ್ಗೊಂದಿತ್ತಡು ಆರು ಪನ್ಪುಜೆರಡು ಇಂಕ್ಲ ಗೊತ್ತುಜ್ಜಿ ಬೊಕ್ಕ ಆರು ಪಂದೆ ಬೊಕ್ಕ ನಿಂಗೆ ಗೊತ್ತಾಯ್ನು ಬಿರೋಸನ್ ಅಯ್ಯೋ ದೇವರ ಅಂಚಿತ್ನ ಕಾಮಿಡಿ ಗೊತ್ತಂడి ಅಕ್ಲ ಏನಂತ ತೂತುಜ್ಜೇರು ಯಾನ್ ಬರ್ಪುನ ಅಕ್ಲು ಬೆಲೆ ಮಂತೊಂದು ಎತ್ತೇರು ಸರಿ ಅಂಚಂಡ ಬಾಯ್ ಬಾಯ್ ಮಾತ್ರೆಗಳ ಥ್ಯಾಂಕ್ ಯು ಬಿರೋಸಣ್ಣ ಬಾಯ್ ಕರೆಂಟ್ ಬಂತು